ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಅಂಚ ನಿನಿ ತಂಜಿ ವೀಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ನಿನಿ ಕಾಂಡೇರ್ದಿಂಚಿ ವೀಡಿಯೋ ಸುರು ಮಲ್ದೆ. ಪ್ಲೀಸ್ ಎನ್ನ ವೀಡಿಯೋ ಫುಲ್ ತೋದು ಸಪೋರ್ಟ್ ಮಲ್ಪಲೆ ಇಂದಿಕೆ ನೊಂಬೆ. ಇಂಕಲಿಗ ನಾಗನ ಬನತಡೆ ಪೋರುಂಡ ಐಕೋಸ್ಕರ ಬೇಗ ಲಕ್ಕದ್ಯಾನ ಬೆಂದೂರು ತೂಪಾಡ್ದೆ ಆಲ ದುವಿ ಸಾನ್ನಿಧ್ಯ ಪುರ ಪೋರೆ ಅಂಚೈತೆ ನಾಗನ ಬನತಡೆಗೆ ಬತ್ತ ಎಂಕಲ್ ಬರ್ನ ಗಂಟೆ ವರ್ಮ ಗಂಟೆ ಆದಿತ್ತಂಡು ಇಲ್ಲಡ್ದು ಟೂ ವೀಲರ್ದು ಬರ್ಪಿನ ಬಂದಾಂಡಲ 25 ನಿಮಿಷ ಬೋಡು ಇಡೆ ಬನ ತಡೆಗೆ ಬರ್ರೆಗ್ ಜೋಕುಲ್ ನೊಟ್ಟಿಗೆ ಬಂದಾಣಂತ ಸ್ಲೋನೆ ಬರ್ಪ್ಯಾನ ಅಂಚ ಕುಟುಂಬದಗಳು ಮಾತ ಸೇರ್ದೇರು ಒಂಜಿ ಅರ್ಧ ಬಸಿ ಜನ ಕೊಳ್ಳು ಬೈದೇರು. ಮೊರಣಿದ ವೀಡಿಯೋ ಎನ್ನ ವಾಚ್ ಮಲ್ದಿನಾಗಲೆ ಗಿನಿತ ವೀಡಿಯೋ ದಾದನು ಗೊತ್ತಿಪ್ಪು. ಮೊರಣಿಯನ ಕಿರಿಯ ಪತ್ತಾರೆ ಉಂಡು ಪಂದಿತ್ತೆ ಅಂಚ ನಿನಿ ಸರ್ಪ ಸಂಸ್ಕಾರ ಪೂಜೆ ವೃತಟ್ ಮಾತ ಕುಲ್ದಿತ್ತ ಅಂಚ ಅದು ಇನಿತ ಒಂಜಿ ಪೂಜೆ ಮಾತಿರ್ಲ ಬೈದೇರು. ಇಂಥ ದಿವಸ ಮತ್ತೆ ಬಂದಾಗ ನಮ್ಮ ಕಷ್ಟ ಬರ್ತದಲ್ಲ ನಮ್ಮ ದೇವರನ್ನು ಕಾಣ್ತದೆ, ಸುಖ ಬರ್ತದಲ್ಲ ಅಂಜಿನಿ ನಮ್ಮ ಎಂಕಲಿಗೆ ಮಾತ್ರ ಇಟ್ಟೆ ಕೀರ್ತಿ ಬರ್ತದೆ ನಮ್ಮ ಇದು ಮಾತ್ರ ದೇವರಿಗೆ ಮಾತ್ರ ಸಮರ್ಪಣೆ ಮಾಡಿ कायेरवाचा मनसेन्द्रियर्वा बुद्ध्यात्मा प्रकृते स्वभावात् करोमि यत् सकलं परस्मै नारायणाय च समर्पयामि. आचार्य प्रमुखैः कृतः
ಸರ್ಪ ಸಂಸ್ಕಾರ ಪೂಜಾ ಬಲಿದಾನ ಪ್ರದಾನ ಹೋಮ ಸಂಪೂರ್ಣ ಫಲಪ್ರಾಪ್ತಿಯೇ ಬ್ರಹ್ಮಚಾರ್ಯಾರಾಧನ ಬ್ರಾಹ್ಮಣಾರಾಧನ ಫಲದಾಂಬರದಾನ ಅನ್ನದಾನ ಮಾಂಗಲ್ಯಮರ್ಚಶ್ರೀ ಅಷ್ಟಗುಣಾಗಾಂತರ್ಯಾಂ ಮಾತ್ರ ಪ್ರಿಯ ಸಾಂ ಶ್ರೀಕೃಷ್ಣಾರ್ಪಣಮಸ್ತು. ಸ್ವಾಮಿ ದೇವ ಪೂಜಿಸಂತೆ ನೀರು ಬರಲಿ. ನಾಗದೇವಿಯರ್ನ ಇನ್ನಿತ ಸರ್ಪ ಸಂಸ್ಕಾರ ಪೂಜೆ ನಾಗ ತನು ಸೇವೆ ಮಾತಲ ಪೊರ್ಲುಡ ಆಂಡ್ ನನ್ನ ಮಿತ್ತಗು ದಾಲ ದೋಷ ದುರಿತ ನಾಗದೇವಿಯರ್ನಲ್ಲಿ ಪಡೆದು ಬರ್ರೆ ಬಲ್ಲಿಂದು ಮಾತೆರ್ಲ ಕೈಗಿದ್ದು ಅಂಚನೆ ಇನ್ನಿತ ಒಂಜಿ ಪೂಜೆ ಆಂಡ್ ಇತ್ತೆ ಅನ್ನ ಪ್ರಸಾದ ಉಂಡು. ನಮ್ಮ ಈ ಒಂಜಿ ಕೆಲಸಗ ಅನ್ನ ಪ್ರಸಾದ ಗೋಡೆ ಅದಕ್ಕೋಸ್ಕರ ಇತ್ತೆ ನನ್ನ ವನಸದಡೆಗೆ ಭಟ್ರದಾಗಲೆಲ್ಲಾಗ ಪೋಂದುಲ್ಲ ಇಂಕುಲು. ఏ చప్పలు పడ్చా ఓయ్ ఏ బాబు దువే కైట్ బట్లే పప్ప పెరిగే పప్ప పప్ప పెరిగే ಇನ್ನಿತ ಒಂಜಿ ಕೆಲಸ ಪೊರ್ಲುಡೆ ಆಂಡ್ ಪಂದ್ ಖುಷಿಟ್ ಪನಂದು ಅಂಚನೆ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ತಂದು ಇನ್ನಿತ ಒಂಜಿ ವಿಡಿಯೋನ ಮುಗಿತಂದುಲ್ಲೆ. ವಿಡಿಯೋ ಇಷ್ಟಂಡ ಲೈಕ್ ಮಲ್ಪಲಿ, ಶೇರ್ ಮಲ್ಪಲಿ, ಕಮೆಂಟ್ ಮಲ್ಪಲಿ, ತುಳುವೇದಿಗೆ ಇಂಚನೆ ಸಪೋರ್ಟ್ ಮಲ್ಪಲಿ. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಟೇಕ್ ಕೇರ್. ಬಾಯ್ ಬಾಯ್.